यस्याः
ಪ್ರಣತಾನಾಂ ಪ್ರಸೀದತ್ವಂ ದೇವಿ ವಿಶ್ವಾರ್ತಿಹಾರಿಣಿ ತ್ರೈಲೋಕ್ಯವಾಸಿನಾಮೀಡ್ಯೇ ಲೋಕಾನಾಂ ವರದಾ ಭವ. ಭಗವದ್ಗೀತೆಡು ದೇವರು ಪಂತಿನ ಒಂಜಿ ಪಾತೆರ ಯದಾ ಯದಾ ಹಿ ಧರ್ಮಸ್ಯ ಗ್ಲಾನಿರ್ಭವತಿ ಭಾರತ ಅಭ್ಯುತ್ಥಾನಂ ಅಧರ್ಮಸ್ಯ ತದಾತ್ಮಾನಂ ಸೃಜಾಮ್ಯಹಂ. ಏಪ ಮಾತ ಅಧರ್ಮ ಜಾಸ್ತಿ ಆಪುಂಡು ಧರ್ಮವು ಗ್ಲಾನಿ ಆಪುಂಡು ಆಪುರ್ತುಡು ಪೂರ ಯಾನ್ ಬತ್ತದು ಲೋಕಡು ಪುನಃ ಸಜ್ಜನರಿಗೆ ಅನುಗ್ರಹ ಮಲ್ಪವೆ. ದೇವರು ಈ ಪಾತ್ರ ಪಂಡಿರಂದ ಅಂಡ ಅಪ್ಪೆ ದುರ್ಗಾದೇವಿಲ ಒಂದೇ ಪಾತ್ರವನ್ನು ಪಂಡ್ತೇರು ದುರ್ಗಾ ಸಪ್ತಶತಡು ಉಪ್ಪನ ಪಾತ್ರ ಇತ್ತಂ ಯದಾ ಯದಾ ಬಾಧಾ ದಾನವೋತ್ಥಾ ಭವಿಷ್ಯತಿ ತದಾ ತದಾವತೀರ್ಯಾಹಂ ಕರಿಷ್ಯಾಮ್ಯರಿ ಸಂಶಯಂ. ಅರ್ಥವೇ ಏಪ ಮಾತ ದುಷ್ಟರ್ನ ಪೀಡೆ ಲೋಕಡು ಜಾಸ್ತಿ ಆಪುಂಡ ಆಪತ್ತು ಧ್ಯಾನ ಬರ್ತದೆ ಆ ಕಡೆ ಸಂಹಾರ ಮಲ್ತದೆ ಲೋಕ ಉದ್ಧಾರ ಮಲ್ಪೆ. ನಂಗೆ ಇರುವೆರ್ನಲ ಅನುಗ್ರಹ ಒಂದೇ ನಮನಿ ಏ ಪೋಲ ನಿತ್ಯೊಲ ಬೋಡು ದಯಪಣ್ಣಂದ ಅಂಡ ನರಮಾಣಿಳೆಗೆ ಕಷ್ಟ ಪಣ್ಪಿನ ತತ್ತದನಾತ್ ಕಷ್ಟ ಪಣ್ಪಿನ ಒಂಜಿ ಉಂಡು ಪಣ್ಣಂದ ಅಂಡ ಅವು ನಂಗೆ ಜೀವರಾಶಿಗಳಿಗೆ ಉಪ್ಪುಣವು ಅವು ದೂರ ಆವಿಡು ಪಂಡದು ನಮ್ಮ ಮಾತ ಪ್ರಯತ್ನ ಪಡೋದೇ ಪುವ ರಾತ್ರಿ ಪಗಿಲು ಪಂಡದು ಬೆನ್ಪ ನಮ್ಮ ದಾಯಿ ಇತ್ತು ಬೇನೊಂದುಳ್ಳರಿಗೆ ಏನಂದ ಎರಡು ಕೆಂಡಲ ಉತ್ತರ ಒಂಜೆ ಬದುಕಡು ಬೈದಿನ ಕಷ್ಟಪುರ ದೂರ ಮಲ್ಪಡು ಒಂಜೀತು ಸುಖ ಪಡೆವನುಡು ಮಾತೇನ ಪ್ರಯತ್ನ ನೆಕ್ಕೆ ನಮ್ಮ ಪ್ರಯತ್ನ ಪಡೊಂದೇ ಪುವ ನಮ್ಮ ಪ್ರಯತ್ನ ಮಾತ್ರ ಸಾರ್ಥಕ ಆತು. ಪಕ್ಕಿ ಒಂಜಿ ಎತ್ತರದ ಆಕಾಶಡು ಪೊರ್ಲುಡೆ ಪಾರ್ವಂಪೋಬುಂಡು ರಡ್ಡು ರೆಂಕೆ ಬೋಡು ಒಂಜೆ ರೆಂಕೆ ತಂಡ ಯಾವುಜಿ ಅಂಚನೆ ನಮ್ಮ ಬದುಕು ಅವು ಪೊರ್ಲುಡೆ ಸಾಗೊಂದು ಪೋಡು ಬಣ್ಣದ ಅಂಡ
ನಮ್ಮ ಪ್ರಯತ್ನ ಏದು ಮುಖ್ಯನ ದೇವರನ್ನ ಅನುಗ್ರಹಲ ಅದೇ ಮುಖ್ಯ. ಮಾತ ಭಾರನ್ನ ದೇವರ ಮಿತ್ ಪಾಡ್ದು ದೇವರ್ಲಿಕ್ಕೆ ದೀಲಕ ಆಪುಂಡು ನಮ್ಮಡ ದಾನೆ ಉಂಡು ಪಂಡದು ದುಂಬೋಪಿನಾಯೇ ಏಳಿಗೆ ಪಡೆಯುಜೆ. ದೇವರು ಒಳ್ಳೆಯರು ದಾನ ಉಂಡಲ್ಲ ಎರಡನೇ ನಡಪನು ಪಂಡದು ದೇವರ ದಂಡಪುಣ ಎಲ್ಲ ಬದುಕಡು ಏಳಿಗೆ ಪಡೆಯುಂಜೆ. ಏರು ದೇವರನ್ನು ದುಂಬುದಿ ಒಂದು ಬದುಕಡು ತನ್ನ ಪ್ರಯತ್ನನೇ ಮಲ್ತಂದುಲ್ಲೇನ ಆಯಗೆ ಮಾತ ಬಗೆತ ಅನುಗ್ರಹಲ ಆಪುಂಡು. ಯತ್ರ ಯೋಗೇಶ್ವರ ಕೃಷ್ಣ ಯತ್ರ ಪಾರ್ಥೋ ಧನುರ್ಧರ ತತ್ರ ಶ್ರೀ ವಿಜಯ ಭೂತಿ ಧ್ರುವಾನೀತ್ರ ಮತಿರ್ಮಮ ಪಂಡದು ಭಗವದ್ಗೀತೆ ಪಂತಿ ಲೆಕ್ಕ. ಯೋಗೇಶ್ವರನಾಯ ಕೃಷ್ಣ ಪಣ್ಣಂದಾಂಡ ಅನುಗ್ರಹೋನ್ಮುಖದ ವಾದುಪ್ಪನ ದೇವರು, ಧನುರ್ಧಾರ ಪಾರ್ಥೆ ಪಣ್ಣಂದಾಂಡ ಪ್ರಯತ್ನಶೀಲಿ ಆದುಪ್ಪನ ನರಮಾಣಿ. ಈರುವೆಲ್ಲ ಓಲು ಒಟ್ಟು ಸೇರುವೇರು ಅವಳು ಮಾತ ಬಗೆತ ಸಂಪತ್ತು ಯಶಸ್ಸು ಕೀರ್ತಿ ವಿಜಯ ಅದನ್ನು ಪೂರ ತಿಕ್ಕೊಂಡುಗೆ ಅಂಚ ತಲಪಾಡಿದ ಮಾತ ಭಕ್ತ ವರ್ಗಾನಿಗಳು ಒಟ್ಟು ಸೇರಿದು ಅಪ್ಪನ ಆ ದೇವಸ್ಥಾನನು ಜೀರ್ಣೋದ್ಧಾರ ಮಲ್ದರು ನಿರಂತರವಾದ ಪೂಜೆ ಪುನಸ್ಕಾರಗಳು ನಡತೊಂದೇ ಉಂಡು. ದೇವರನ್ನ ಮಂದಿರ ಪೊರಲಗಂಡು ಆಂಡು ಊರು ಕೊಂಚ ಧ್ಯಾನ ಮಂದಿರ ಬೋಡು ಪಂಡದು ಬಟ್ರಲ ಸೆಟ್ಲ ಒಟ್ಟು ಸೇರೊಂದು ಪೊರಲಗಂಡದ ಒಂಜಿ ಇದು ಮಲ್ಲ ಸಭೆನು ಉಂಡು ಮಲ್ದಾರು ನೆತ್ತ ಮುಖಾಂತರ ದೇವರ ಕೈತಡ ಬರ್ಪಿನ ಭಕ್ತ ವರ್ಗೋಗು ಮಾತ್ರ ಎಗ್ಲ ಅನುಕೂಲ ಆವಡು ಅಂಜನ ಮಲ್ಲ ಒಂಜಿ ಸೇವೆ ಮಲ್ತೊಂದುಲ್ಲರು ದೇವರು ಈ ಸೇವೆಯನ್ನು ಆ ದೇವಸ್ಥಾನ ಎಂಚನ ಅಂಜನ ಒಂದನ್ನು ಪೊರ್ಲುಡು ಸ್ವೀಕಾರ ಮಲ್ತೊಂದು ಬರ್ಪಿನ ಮಾತ ಭಕ್ತ ವರ್ಗೋಗಲ ಬದುಕಡ ಬರ್ಪಿನ ದಾನ ಒಂಜಿ ಕಷ್ಟ ನಷ್ಟ ಉಂಡಲ್ಲ ಅದನ್ನು ಪೂರ ದೂರ ಮಲ್ತು ಕೊರ್ದು ನಿತ್ಯ ಸುಖ ಸಂತೋಷ ತಿಕ್ಕು ಲೆಕ್ಕ ಆ ಅಪ್ಪ ಅನುಗ್ರಹ ಮಲ್ಬಿಡು ಬಂಡದು. ಇನಿ ಎಂಕುಳ್ಳ ಪ್ರಾರ್ಥನೆ ಮಲ್ತೊಂದುಲ್ಲ ನಂಗೆ ಮಾತ್ರ ಎಗ್ಲ ಮೂಲ ಗುರುಕುಲಾದುಪ್ಪಿನ ಮಧ್ವಾಚಾರ್ಯರು ಪ್ರಥಮೋ ಹನುಮಾನ್ ನಾಮ ದ್ವಿತೀಯೋ ಭೀಮ ಏವಚ ಪೂರ್ಣ ಪ್ರಜ್ಞಸ್ತೃತೀಯಸ್ತು ಭಗವತ್ ಕಾರ್ಯ ಸಾಧಕ. ದೇವರು ರಾಮರಾದ ಬಂದಾಗ ವಾಯುದೇವರು ಆಂಜನೇಯ ಸ್ವಾಮಿಯಾದ ಬತ್ತೇರಿಗೆ, ಅವೇ ದೇವರು ಕೃಷ್ಣಯಾದ ಬಂದಾಗ ಭೀಮಸೇನಾದ ಬತ್ತೇರು. ಕಲ್ಜಿಗೋಡು ದೇವರಿಗೆ ಅವತಾರ ಇಜಿ ಅನ್ನ ದೇವರ ಸೇವೆ ಯಾನು ಬುಡರ ಬಲ್ಲಿ ಬಂಡದು ಅವೇ ವಾಯುದೇವರು ಮಧ್ವಾಚಾರ್ಯರಾದ ಬೈದೇರು ನಂಗೆ ಮಾತ್ರ ಎಗಲ ದೇವರನ್ನು ಸೇರೋಣ ಸಾಧಿನ ತೋಪಾದೇರು ಅಂಜನ ಮಧ್ವಾಚಾರ್ಯರು ಪೂಜೆ ಮಲ್ತು ಕೊಡ್ತೇನ ರಾಮದೇವರು ಕಣ್ಣೊತ್ತಿತ್ತೋದು ರಾಮದೇವರು ಪೇಜಾವರ ಮಠದ ವಿಠಲ ದೇವರು ಪಾಂಡುರಂಗ ವಿಠಲ ದೇವರು ಇರುವರಿನ ಪೂಜೆ ಕೃಷ್ಣದೇವರನ್ನ ತೊಟ್ಲು ಪೂಜೆ ನೀ ಈ ಸಭಾಮಂದಿರೋಡು ನಡೆತದಂಡು ಕೃಷ್ಣದೇವರ ಅನುಗ್ರಹಲ ಮಾತ ಭಕ್ತ ವರ್ಗೋಗು ನಿತ್ಯಲ ದಿಕ್ಕುಲೆಕ್ಕ ದೇವರ ಅನುಗ್ರಹ ಮಲ್ಪಡು ಮಾತಿನ ಬದುಕಡ್ಲ ಬರಪಿನ ದಾನ ಒಂಜಿ ಕಷ್ಟ ನಷ್ಟ ಉಂಡಡಲ್ಲ ದೇವರನ್ನು ಪೂರ ದೂರ ಮಲ್ತು ಕೊಡ್ತು ನಿತ್ಯ ಸುಖ ಸಂತೋಷ ತಿಕ್ಕುಲೆಕ್ಕ ಅನುಗ್ರಹ ಮಲ್ಪಡು ಬಂಡದು ಕೊಡವರ ನಟೊಂದು ಪಾತ್ರ ಮುಗಿಪಾವಂದಿಲ್ಲ ಮಾತ್ರೆಗ್ಲ ಡ್ಯಾವಡ್. ಶ್ರೀಕೃಷ್ಣ ಅರ್ಪಿತಮಸ್ತು. Thank you.